and they've decided to bat first. Oh, a bolt. Tough, won't get there. Dev. That's out of the box for sure. Inside edge. ದಾನ ಬೇಕೋಚಪ್ಪ ದೇವ್ ಈ ಬಿಸಿ ಇಲ್ಲ ನಮ್ಮೆ ದಾದಾ ಬನ್ ಇಡಲ್ಲ ಏನಾಗುತ್ತಂಡ ಅರ್ಜೆಂಟ್ ನಿನ್ನರ್ದೊಂದು ಹೆಲ್ಪ್ ಹೊಡಿತಾನೆ ಮೇ ದಾದ ಹೆಲ್ಪ್ ಮಾರೆ ಪನಿಯ ಅರ್ಜೆಂಟ್ ಒಂದು 50,000 ಕಾಸು ಬೋರ್ಡ್ ಮಾರೆ ಎಂಚಾಣಲ್ ಮಲ್ತೊಂದು ಅಡ್ಜಸ್ಟ್ಮೆಂಟ್ ಮಲ್ಪೋನ 50,000 ಎಂಡ ಹೋಲ್ತಿ ಆತ ಕಾಸು ತುಲ ಬಾರಿ ಅರ್ಜೆಂಟ್ ಉಂಡು ಎಂಚಾಂಡಲ್ ಒಂದು ಏನ ಮಲ್ಪುನು ಮಾರೆ ಬಡ್ಡಿದಾವ ಬಡ್ಡಿದಲ್ಲ ಹೋಗ್ಲವ್ ಕಾಸ ಅಣ್ಣ ಯಾನ್ ಮುರಾಣೊಂಜಿ ಚೈನ್ ಆಡೋದಿತ್ತೇಯ ಅಂದ ಎಂಡಲ್ ಒಂದು ಇಲ್ಲಡ್ ಮಲ್ಲ ಚೈನ್ ಉಂಡು ಅವನ್ ಮೀ ಜಿನ್ನಾರು ಕಾಸು ಕೊರು ಇರತ್ತೆ ಇಂಕ್ ಆರ್ ಕಾಸು ಕೊರ್ಪೇರಿ ಈ ಇಲ್ಲಡೆ ಹೋದ್ ಪತಾರ್ಪ ಯಾನ್ ಇಲ್ಲ ಬೋದು 10 ರೂಪಾಯಿ ಅವಲುಂತು ಏನು ಆವ್ ಪೊಯ್ ಮಾತ್ರ ಭಾರಿ ಅರ್ಜೆಂಟ್ ಉಂಟು ಎಂಚಾಣಲ್ ಮಲ್ ತೀಯ ಗೆಪ್ಪಾಗೋರು ಹಾಗೆ ಯಾಪಣ್ಣ ಕೊರುವೇರಾರು ಅಣ್ಣ ದೇವು ಬತ್ತಿ ಆಕ್ಸಿಡೆಂಟ್ ದಾದನ ಪಾತೆರಂಡಿಗೆ ಇದಲ್ಲಿ ಉಲಾಯ್ ಬರ ಬನ್ನಡಿ ಬರಡು ಅಣ್ಣ ಅಣ್ಣ ಎನ್ನ ಜೋಸ್ತಿ ಕೊಂಚ 50,000 ಕಾಸು ಬೋಡುತ್ತೀನಿ ತಿಕ್ವೆ ಅಂಚ ಗುರ್ತದ ಅಂದಾಗ್ಲೇ ಪೂರ ಕಾಸು ಕೊರ್ರ ಅಪ್ಪಣಯ ಅಣ್ಣ ಆಡ ಚೈನ್ ಉಂಡುಕೆ ಅಂದ ಚಂಡ ಬರಡಾಯ್ ಒಂದು ಕಲ್ಲು ದಡು ಒಬ್ಬ ಜೂವಲ್ಲೇನ ಮಾರೆ ದಿಪ್ಪು ಚೆಕ್ ಮಲ್ಪಿ ಅವೇನೆ ಎಂಡಲ್ ಒಂದು ಇಲ್ಲಡ್ ಮಲ್ಲ ಚೈನ್ ಉಂಡು ಅವನ್ ಮೀ ಜಿನ್ನಾರು ಕಾಸು ಕೊರು ಇರತ್ತೆ ಇಂಕ್ ಅರೆ ನೂಡ